ಕಲೆ ಪನ್ಪುನವು ಕೆಲವರಿಗೆ ಜನ್ಮಡ್ದು ಬತ್ತಂಡ ನನ್ನ ಕೆಲವರಿಗೆ ಎಡ್ಡೆ ಪುಣೆಪಾಟಿಗೆ ಹಿಡಿದು ಬರ್ಪುಂಡು ಪೆರುವಾಯಿ ನಾರಾಯಣ ಶೆಟ್ರ್ ಕಠಿಣ ಪುಣೆಪಾಟಿಗೆ ಎಡ್ಡೆ ಕಲಾವಿದರ ತಿರಂದು ಶ್ರೀದೇವಿ ಶಿಕ್ಷಣ ಸಂಸ್ಥೆನ ಗುರುಕರ್ಯರು ಎ ಸದಾನಂದ ಶೆಟ್ಟಿ ಪಂತೆರ ಸ್ವಸ್ತಿ ಕಲಾ ಕೇಂದ್ರ ಜಲ್ಲಿಗುಡ್ಡೆ ಮೊಕುಲು ಇಂಚಿಪ್ಪ ಪುರಬೌನುಡು ನಡಪೈನ ವೀರಮಣಿ ಕಾಳಗದ ಆಟುಡು ಪೆರುವಾಯಿ ನಾರಾಯಣ ಶೆಟ್ರಿಗೆ ತಮ್ಮನದ ಮರ್ಯಾದೆ ಮಲ್ತದ ಅರ್ಪಾತಿರಿಯರು ಸ್ವಸ್ತಿ ಕಲಾ ಕೇಂದ್ರ ಜಲ್ಲಿಗುಡ್ಡೆ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಕುಡ್ಲದ ಒಟ್ಟು ಸೇರಿಗೆಡ ಮಾರ್ನಿಮಿ ಆಚರಣದ ಪೊರ್ತುಡು ಕುಡ್ಲದ ಪುರಬೌಂಡು ವೀರಮಣಿ ಕಾಳಗ ಆಟಾಟಣೆ ಮಲ್ತದೆತ್ತೆರ ಸಭಾ ಕಾರ್ಯಕ್ರಮನು ಶ್ರೀದೇವಿ ಬರವು ಸಂಸ್ಥೆನ ಬೊಕ್ಕ ಇಂಟರ್ ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಗುರುಕಾರ್ಯರು ಎ ಸದಾನಂದ ಶೆಟ್ಟಿ ಉದಿಪನ ಮಲ್ತೆರ ಆಟದ ಪುದರ್ ಪೊಯಿ ಕಲಾವಿದರು ಪೆರುವಾಯಿ ನಾರಾಯಣ ಶೆಟ್ರಿಗ ಬಿನ್ನಿರ್ನ ಸೇರಿಗೆಡ ತಮ್ಮನದ ಮರ್ಯಾದೆ ಮಲ್ತೆರ ಎ ಸದಾನಂದ ಶೆಟ್ಟಿ ಪಾತಿರ್ದು ಮಾತ್ರೆಗ್ಲ ಕಲಾವಿದರ ಅವಡುಂದು ಮನಸ್ಸು ಉಪ್ಪುಂಡು ಕೆಲವರೆಗ್ ಕಲೆ ಜನ್ಮುಡ್ದು ಬತ್ತಂಡ ನನ್ನ ಕೆಲವರೆಗ್ ಕಠಿಣ ಪುಣೆಪಾಟಿಕೆಡ್ ಬರ್ಪುಂಡು ನಾರಾಯಣ ಶೆಟ್ಟಿ ಎಡ್ಡೆ ಪುಣೆಪಾಟಿಕೆಡ್ ಮಲ್ಲ ಕಲಾವಿದರ ಐನಾರ ಅರೆಗ್ ತಮ್ಮನ ಬಾರಿ ಎಡ್ಡೆ ಸಂಗತಿಯಿಂದ ಪಂಡಿರ ಅಂದ್ರೆ ಅವ್ರು ಮಾಡಿದ ಒಬ್ಬ ಕಲಾವಿದನಾಗಬೇಕಾದ್ರೆ ಎಲ್ರಿಗೂ ಕಲಾವಿದನಾಗಬೇಕೆಂಬ ಹಂಬಲ ಇರ್ತದೆ. ಕಲಾವಿದನಾಗಬೇಕಾದ್ರೆ ಬಹಳ ಕಷ್ಟ ಉಂಟು. ಕೆಲವರಿಗೆ ಜನ್ಮದತ್ತವಾಗಿ ಬರ್ತದೆ, ಕೆಲವರಿಗೆ ಕಠಿಣ ಪರಿಶ್ರಮದಿಂದ ಬರ್ತದೆ, ದೈವದತ್ತವಾಗಿ ಬರ್ತದೆ. ಆದರೆ ಪೆರುವಾಯಿ ನಾರಾಯಣ ಶೆಟ್ಟರು ಕಠಿಣ ಪರಿಶ್ರಮದ ಮೇಲೆ ಬಂದವರು. ಅವರಿಗೆ ಸನ್ಮಾನ ಖಂಡಿತ ಮಾಡಲೇಬೇಕು. ಅವರು ಮಾಡಿದ ಸೇವೆಯ ವ್ಯಾಪ್ತಿಯನ್ನು ಗುರುತಿಸಿ ಪರಿಣಿತಿಯನ್ನು ಗುರುತಿಸಿ ಸ್ವಸ್ತಿ ಕಲಾ ಕೇಂದ್ರದವರು ಇವರು ಸನ್ಮಾನವನ್ನ ಮಾಡಿದ್ದಾರೆ. ನಮ್ಮ ಕುಡ್ಲದ ಪ್ರಿಯಾ ಹರೀಶ್ ಕೊಂಚಾಡಿ ಪಾತಿರ್ದ ಸ್ವಸ್ತಿ ಕಲಾ ಕೇಂದ್ರಗೂ ಎಡ್ಡೆಪ್ಪು ಬೈಕೇರ ಒಂದೆರಡು ಮಾತಲ್ಲಿ ಅದು ಸಾಲುದಿಲ್ಲ. ಯಾಕಂದ್ರೆ ಅಂತಹ ಒಂದು ದೊಡ್ಡ ದೊಡ್ಡ ಚಟುವಟಿಕೆಗಳನ್ನ ಒಳ್ಳೆಯ ಕೆಲಸಗಳನ್ನ ಈ ಸ್ವಸ್ತಿ ಕಲಾ ಕೇಂದ್ರ ಮಾಡ್ತಾ ಬರ್ತಾ ಇದೆ. ಅವರ ಈ ಕಾರ್ಯಕ್ಕೆ ಆ ಭಗವಂತನು ಇನ್ನಷ್ಟು ಶಕ್ತಿ ಕೊಡ್ಲಿ ಅಂತ ಈ ಸಂದರ್ಭದಲ್ಲಿ ನಾನು ಹಾರೈಸ್ತೇನೆ. ಉದ್ಯಮಿ ಲಾಯನ ಆರ್ ದಿನೇಶ್ ಶೆಟ್ಟಿ ಬೊಕ ಮನೋಜ್ ಸರಿಪಳ್ಳ ಜಿಲ್ಲಾ ಲಯನ್ಸ್ ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ವಿ ಪ್ರಕಾಶ್ ಪೈ ಕುಡ್ಲಾ ತಿನ್ಕಾಯಿ ವಲಯ ಕಾಂಗ್ರೆಸ್ ಕಾರ್ಯಂತರ ಅಶ್ರಫ್ ಪಾಲ್ದೆತ್ತೊಂಡೆರ ಸ್ವಸ್ತಿ ಕಲಾ ಕೇಂದ್ರ ಜಲ್ಲಿಗುಡ್ಡದ ಗುರ್ಕಾರ್ದಿ ಜ್ಯೋತಿ ಅಶೋಕ್ ಬೊಕ್ಕ ಸದಸ್ಯರು ಒಟ್ಟಿಗಿತ್ತೆರ ಪಟ್ಲ ಸತೀಶ್ ಶೆಟ್ಟಿ ಬೊಕ್ಕ ಭವ್ಯಶ್ರೀ ಮಂಡೆಕೋಲು ಭಾಗವತಿಕೆಡ್ ವೀರಮಣಿ ಕಾಳಗ ತಾಳಮದ್ದಳಿ ಕೂಟ ನಡೆತಂಡ.